ಸನ್ಮಾನ ಅಂತಹ ಶೇಖರ್ ಶೆಟ್ಟಿಯವರು ಅನಿರೀಕ್ಷಿತವಾಗಿ ನಮ್ಗೆ ಯಾರು ಗೊತ್ತಿಲ್ಲದ ಹಾಗೆ ಹೇಗೋ ಏನೋ ಈ ಲೋಕ ಬಿಟ್ಟು ಹೋದರು. ಇವತ್ತು ನಾವು ಅವರ ಪ್ರೀತಿಯ ಸ್ನೇಹಿತರು. ಅವಾಗ ಸ್ನೇಹಿತರಿಗೆ ಕಷ್ಟ ಆಗ್ತದೆ ಅಷ್ಟು ಕೊಳೆ. ಎನ್ನ ಪುದರ್ ಸೌಮ್ಯ ಯಾನ್ ಒಂದು ಕಲಾ ಜಗತ್ತದ ಒಂಜಿ ಪ್ರೋಗ್ರಾಮಿಗೆ ಬೈದೆ. ಯಾನೊಂಜಿ ಅಡ್ವೊಕೇಟ್ ಬಾಂಬೆ ಹೈಕೋರ್ಟ್ದ ఒక ಒಂದು ಫಂಕ್ಷನ್ಗೆ ಒಂಜಿ ನಮ್ಮ ತುಳುನಾಡದ ಸಂಸ್ಕೃತಿಗೆ ನನಾತ್ ಎಡ್ಡೆ ಮಲ್ತದ ನನಾತ್ ಪೋರ್ಯಪಾವಡಂದು ನಮ್ಮ ಮುಂಬೈದ ಜೋಕ್ಲೆಗೆ ನನಾತ್ ಎಡ್ಡೆ ರೀತಿಡ್ ಬರೋಡಂದು ಯಾನು ಬೊರಿವಿಲಿ ದೈಸರ್ ಲೋಕಲ್ ಆಫೀಸ್ ಒಂದು ಸಂಸ್ಥೆಡ್ ಇತ್ತದು ಎಂಜಿ ಸಂಸ್ಕೃತಿ ತುಳು ನಾಡ್ದ ಸಂಸ್ಕೃತಿಗೂ ಒರ್ಯಪಾರ ಅಂದು ಯಾನು ಇದು ಮಾತ ಕೆಲಸ ಮಲ್ತಂದಿಲ್ಲ ಎಂಕ್ ಒಂಜಿ ಕಲಾ ಜಗತ್ತು ಮುಂಬೈ ರಿಜಿಸ್ಟರ್ಡ್ ಮುಂದೆ ಒಂಜಿ ಎಂಕ್ ಅವಕಾಶ ಕೊರಿಯರು ಮೂಲ ಬರ್ತದೆ ಎನ್ನ ಪ್ರದಕ್ಷಿಣೆ ಮಲ್ಪಾರ ಜನಪದ ಡಾನ್ಸ್ ಮಲ್ಪಾರ ಐಕ್ ಎಂಕ್ ಭಾರಿ ಖುಷಿ ಅವ. ಇದು ಮಧ್ಯಾಹ್ನ 4:15 ಗಂಟೆಗೆ ನಡೀಬೇಕಾದಂಥ ಸಂಸ್ಮರಣ ಕಾರ್ಯಕ್ರಮ. ಈಗ ಊಟದ ಹೊತ್ತು ಈ ಮತ್ತೆ ಸಭಾ ಕಾರ್ಯಕ್ರಮ ತುಂಬ ದೀರ್ಘವಾಗಿ ಎಳಿಬಾರದು ಅಂತ ಉದ್ದೇಶದಿಂದ ಸಂಚಾಲಿತ ಮಾತೃಭೂಮಿ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಉಪ ಕಾರ್ಯಾಧ್ಯಕ್ಷರೇ ಅಂಚನೆ ಜಾಗತಿಕ ಬಂಟ ಸಂಘಗಳ ಒಕ್ಕೂಟದ ಗೌರವ ಕೋಶಾಧಿಕಾರಿ ಉಳ್ತೂರು ಮೋಹನ್ ದಾಸ್ ಶೆಟ್ಟಿ, ಯರ್ಮಾಳ್ ಹರೀಶ್ ಶೆಟ್ಟಿ ವೇದಿಕೆ ಬರಡು ಯರ್ಮಾಳ್ ಹರೀಶ್ ಶೆಟ್ಟಿ ಅಂಚನೆ ಈ ಒಂದು ಉತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರು ಶಾಮಣ್ಣೆ ವೇದಿಕೆಗೆ ಬರಡು. ಕಲಾ ಜಗತ್ತದ ವಿಶ್ವಮಟ್ಟದ ತುಳು ಸಮ್ಮೇಳನ ಮುಂಬೈಡ್ ತುಳುನಾಡು ಈ ಕಾರ್ಯಕ್ರಮಡ್ ಉಳ್ತೂರು ಮೋಹನ್ ದಾಸ್ ಶೆಟ್ರಿಗೆ ಈ ವಿಶೇಷ ಗೌರವ. ಶಾಂತರಾಮ್ ಶೆಟ್ರುಳ್ಳರು ನಮ್ಮೊಟ್ಟಿಗೂ ಬಂಟರ ಸಂಘದ
ಬಂಟರ ಸಂಘದ ಮುಖವಾಣಿ ಬಂಟರ ವಾಣಿದ ಕಾರ್ಯಾಧ್ಯಕ್ಷರು ಶಾಂತರಾಮ್ ಶೆಟ್ರು ಬಂದುಲೆ ಬಂಟರ ಸಂಘದ ಒಂಜಿ ಅದ್ಭುತ ಕಾರ್ಯಕ್ರಮ ಚಿನ್ನರ ಚಿಲಿಪಿಲಿ ಇದನ್ನೇಟ ಮೂಜಿ ಸರ್ತಿ ಆ ಕಾರ್ಯಕ್ರಮ ಅದ್ಭುತವಾದ ಆದಿತ್ತಲು ಮೂಜಿ ವರ್ಷದ ಬಾಲ್ಯರ್ದು 15 ವರ್ಷದ ಜೋಕ್ಲು ಮಟ್ಟದ ವಿಶೇಷವಾದ ಒಂಜಿ ಪ್ರತಿಭಾನ್ವೇಷಣದ ಕಾರ್ಯಕ್ರಮ ಎಲ್ಲಂಜಿ 2ನೇ ತಾರೀಕಿಗೆ ಕಾಂಡೆ 1 ಗಂಟೆ ಇರ್ದು ಎಡಮ ತಾರೀಕಿಗೆ ಕ್ಷಮಿಸಲಿ ಎಡಮ ತಾರೀಕಿಗೆ ಕಾಂಡೆ 1 ಗಂಟೆ ಇರ್ದು ರಾತ್ರಿ 1 ಗಂಟೆ ಮುಟ್ಟ ಈ ಕಾರ್ಯಕ್ರಮ ಬಂಟರ ಸಂಗಡು ನಡಪೆರಂಡು ಶಾಂತರಾಮ್ ಶೆಟ್ರನ ಪರವಾದ ಮಾತೆರೆಗಳ ಒಂಜಿ ವಿಶೇಷವಾಯಿನ ಆಹ್ವಾನ ಎಡಮ ತಾರೀಕಿಗೆ ಮಾತೆರ್ಲ ಚಿನ್ನರ ಚಿಲಿಪಿಲಿಗೆ ಬಂಟರ ಸಂಘಗೆ ಬರಡೊಂದು ಆತ್ಮೀಯವಾಯಿನ ವಿನಂತಿ ಅಂಚನೆ ಜಗದೀಶ್ ಶೆಟ್ರು ಕನಕ ಕ್ಯಾಟರರ್ಸ್ ಮಾಲಕರು ಜಗದೀಶ್ ನಮಸ್ಕಾರ. ಮುಂಬೈಡ್ ವಿಶ್ವ ಮಟ್ಟದ ತುಳು ಸಮ್ಮೇಳನ ನಡೆದೊಂದುಂಡು ಒಂದೇನು ತೂವರೆ ಭಾರಿ ಖುಷಿ ಆಗ್ಬೋದು. ಇದು ನಮ್ಮ ಊರದ ಪೂರ ಸಂಸ್ಕೃತಿ ಕಲೆ ಆಯ್ತ ಆರಾಧನೆಯನ್ನು ಜೋಕುಲ ಮೂಲ ತೋಜಾದ್ ಕೋರಿಯರು ನಮ್ಮ ತುಳು ಭಾಷೆ ವಿಶ್ವಮಟ್ಟದ ಹೇಳುಂಟ ಇಂಚಿನ ಪೂರ ಎಡೆಡೆ ಕಾರ್ಯಕ್ರಮ ನಮ್ಮ ಮುಂಬೈಡ್ ಆವಡು ನನ್ನೆಲ್ಲ ದುಂಬುದು ಇಂಚಿನ ಕಾರ್ಯಕ್ರಮವನ್ನು ಎದುರ್ದು ಒಂದು ನಮ್ಮ ತುಳು ಭಾಷೆಗೆ ಮಸ್ತ್ ಬೆನ್ನಿದ ತುಳು ಭಾಷೆಯನ್ನು ಉತ್ತುಂಗ ಏನಾಗಂದು ಯಾರು ಮಾತಾಡೋದ ವಿನಂತಿ ಮಲ್ತೊಂದಿಲ್ಲ. ಪಣ್ಣವರಿ ವಿದ್ಯಾರ್ಥಿ ಮೊಕಲಂಚ ವಿದ್ವಾಂಸರ ಅವಡುಂದಂಡ ಅಕುಲು 7 ದಿನ ಎತ್ತರ ಮುಟ್ಟುದಿನ ಮಿತ್ತರನು ತುಳುಂದಂಡ ಕಲ್ಲೆದುರು ಮಸ್ತ್ ಕುದ್ಯ ಆಂಡಲ ಈ ತುಳು ಆಚಾರ ವಿಚಾರ ತುಳು ಕಟ್ಟುಕಟ್ಲೆಲು ನೆತ್ತ ಬಗೆಟ್ಟು ರಟ್ಟು ಪಾತೆರ ಹೆಂಗ್ ಗೊತ್ತಿತ್ತಿನ ಪನ್ಪೆ ಆ ಪಾತೆರ ಪಂಪಿನ ಇನ್ನು ವಾರಿ ತಿಡವು ಅಜ್ಜ ತತ್ತೊಂದುಂಡು ಪಂಪಿನೆತ್ತ ಬಗೆಟಿನ ಮುಖ್ಯವಾದ ವಿಚಾರ ಹೊಂದಿವಲ್ಲ ಎಲ್ಲ ಕೊಡು ಉವೆ ಭಾಷದ ಅತಂದ ಉವೆ ಊರದ ಸಂಸ್ಕೃತಿ ಸಂಸ್ಕಾರ ಕಟ್ಟುಕಟ್ಲೆಲು ಪುನು ಬದುಕದ ಮಿತ್ತೆ ಬದುಕು ಬಂಡ ಪುಟ್ಟು ಬೊಕ್ಕ ಸಾವುದ ನೋಡುತ್ತ ಒಂಜಿ ಕಾಲಮಾನ ಮೊದಲು ನಮ್ಮ ತುಳುನಾಡಿದ ಪುಟ್ಟುನ ಆ ಐಸಿರ ಎತ್ತು ಶೋಕುಡು ಇತ್ತಿಡು ಆನಿ ಕಾಲೋಡು ಪಂಪಿನೇನೆ ತುಳು ಜನಪದದ ಬದುಕು ಇಂಚ ಪುರ್ಲು ಅಚ್ಚರೋಡು ಬರೆದು ಮೊಡೆದು ಕೊಡ್ತಡು ಒಂಜಿನಡೆ ಬಾಲೆ ಪುಟ್ಟನ ಪುಡ್ತು ಎಂಚೆತ್ತಡು ಉಡ ಬೇನೆ ಬನ್ನಗ ಒಕ್ಕ ನೂರು ಕಟ್ತೇರು ನೇಲೆ ಕಟ್ಟಿಯರು ಅಂಗೈಗೆ ಎಣ್ಣೆ ಬಾಡ್ದು ಬಂಜಿ ಪೂಜೆಯರು ಮೂಜಿ ಸರ್ತಿ ಕದ್ರ ಪೋಡಿಗೆ ದೆತ್ತೇರು ಪುಟ್ಟಿ ಪುಲಟ್ಟು ಪೂವಲು ಕೊದ್ದಿರು ಚಂಡಿ ನೀರಡಿ ಮೀಪಾಯರು ಒಕ್ಕ ನೂಲು ಕಟ್ಟಿಯರು ತೊಟ್ಟಿಲು ಕಟ್ಟಿಯರು ಬೊಕ್ಕಣ ಪಾಡಿತವಾದ ಲಜಿ ದೇಪಣ್ಣಿನಿ ಪೆದೆ ಪೆತ್ತಿ ಪೆಂಜೋಲು ಇಜ್ಜೇರು ಪೆತ್ತೊಡುಂದಾಂಡ ದುಂಬುದ ಕಾಲೋಡಂಚತ್ತು ಪೆತ್ತು ನಾಣಿ ಮುಟ್ಟಲ ಪೊಂಜೋಲು ಬೋಡ್ತಿನತ್ ಕೆಲಸ ಮಲ್ತೊಂದಿತ್ತೇರು ದಾಲ ಬಂಗದ ಅಂತೆ ಇಲ್ಲಡೆ ಪೆದು ಅಂತೀರಿ ಇನಿ ಇಲ್ಲಡೆ ಪೆದ್ದೊಡು ಖಂಡಿತವಾದ ಪನ್ಪುಜಿ ಇನಿ ಆಸ್ಪತ್ರೆ ಪೆದ್ದು ಚಿತ್ರ ವ್ಯವಸ್ಥೆಡುಲ್ಲ ಐತ ಒಟ್ಟುಗು ನಮ್ಮ ಕಟ್ಟಲೆಲು ಸಂಸ್ಕೃತಿಲು ಸಂಸ್ಕಾರಲು ಒಂಜಾತ್ ಬದಲಾಂಡು ಪುಟ್ಟುನೆತ್ತ ಬಗೆಟ್ ಬಂಡೆ ನನ್ನ ಸೈತಿನೆತ್ತ ಬಗೆಟ್ ಬಂದ್ಬಿಡುಂದಾಂಡ ಒಂಜಿ ಸೈತಿನ ಇಲ್ಲಡು ಸಾವುದ ಇಲ್ಲಡು ಏತು ಮಾತ ಕ್ರಮಕ್ಕುಲು ಎತ್ತುಂಡು ಏತು ಮಾತ ಕಟ್ಟಲೆಲು ಎತ್ತುಂಡು ಒಂದಿನ ಆಲೋಚನೆ ಮಲ್ಪೋಡಮ್ಮ ಇನಿ ಅಂಚ ಉಂಡ ಇನಿ ಒಂಜಿ ಇಲ್ಲಡು ಸೈತಿನಂದಾಂಡ ಆ ಪುನರ್ ವಾ ಮೈಕ್ ವಾ ದಿಕ್ಕಕ್ಕೆ ಮಂಡೆ ಪಾಡ್ದು ಜೆಬ್ರಾವುಡೊಂದು ಗೊತ್ತುಜ್ಜಿ ಅತ್ತಂದಾಂಡ ಮಣ್ಣಿಗೆ ಪಾಡ್ನ ಕ್ರಮ ಗೊತ್ತುಜ್ಜಿ ಇರೆ ಒಂಜಿ ಇರೆ ಬಾರೆದಿರೆ ಕನ್ಪಿನ ಕ್ರಮ ಗೊತ್ತುಜ್ಜಿ ಅತ್ತಂದಾಂಡ ವಾರಿತಿಡು ಕಾಟಗೂರುಡು ಪಂಪಿನ ಹೆಚ್ಚಿನ ಕಲೆಗೆ ಇನಿ ಗೊತ್ತುಜ್ಜಿ ಕಾಟಗೆ ವಾರಿತಿಡು ಸುತ್ತು ಬರಡು ಪಂಪಿನ ಚಿತ್ತಿನ ಆ ಕ್ರಮಕ್ಕೂ ನಂಗೆ ಗೊತ್ತುಜ್ಜಿ ಮೊದಲೇ ಇನಿ ದಾಯಿಗಂಚಾತನ ಬಂಡ ಇನಿ ಕರೆಂಟ್ ಇಡು ಪೊತ್ತವನ ಚಿತ್ತಿನ ವ್ಯವಸ್ಥೆ ನಮ್ಮವಲ್ಲ ತುಳು ಬದುಕು ಈ ಮಾತ ಎತುವಾಸ ಪಂಪಿನ ಬೆಪ್ಪು ಗಾಳಿದ ಎರಿ ಸಿಕ್ಕೆಗೆ ಕರಂಚೊಂದು ಪೋವೊಂದುಂಡು ಒಂದೇನೆ ಪಂಪಿನ್ಯಾನ್ ಅಜ್ಜ ತತ್ತೊಂದುಂಡು ತುಳು ಬದುಕು ಪುಟ್ಟು ಸಾವುದ ನಡುಟು ಒಂಜಾತ್ ಕ್ರಮಕ್ಕುಲುಂಡು ಕಟ್ಟಿ ಕಿರುಮಲುಂಡು ಜೋಕುಲು ಬೋದು ಮಲ್ಲಾಪಿನಂಚಿತ್ತಿನ ಪೊರ್ತುಡು ಆಯಾಯ ಸಂಸ್ಕಾರಲೇ ಕೊರ್ಪಿನಂಚಿತ್ತಿನ ಕ್ರಮ ನಮ್ಮ ತುಳುನಾಡಿರ್ತದೆ ಪೊಣ್ಣಗೆ ಕರಪತ್ತವನೊಪ್ಪರೆ ಯಾವತ್ತಂದಂಡ ಆ ಪೊಣ್ಣು ಮಧುಮಲಾಪಿನಂಚಿತ್ತಿನ ಕ್ರಮ ಒಪ್ಪರೆ ಯಾವ ಐದೊಕ್ಕ ಜವನಾದಿಗೆ ಬರ್ಪಿನಂಚಿತ್ತಿನ ಪೊಡ್ತುಡು ಅಕಲೆಗೆ ಮದ್ಮೆ ಮಲ್ಪನಂಚಿತ್ತಿನ ಪೊಡ್ತುಡು ಆ ಪೊದು ಚಾಟೆ ಮಲ್ಪನಂಚಿತ್ತಿನ ಕ್ರಮ ಒಪ್ಪರೆ ಯಾವ ದಾರೆ ಏರಾದು ಮದ್ಮೆ ಮಲ್ಪನಂಚಿತ್ತಿನ ಕ್ರಮ ನಮ್ಮ ತುಳುನಾಡು ಇರ್ತದೆ ಇನಿ ಉಂಡ ಅಂದ್ರೆ ಆತ ಮಾತ್ರ ಆತ್ ಯಾನ್ ಹೆಚ್ಚ ಬಾತೆರೆ ಪೋಬುಜಿ ಆ ಪೊರ್ತುಲು ಪುರ ಬಾಕಿದ ಕಲೆ ಕೊರೊಂದು ಬಾಕಿದ ಲೇಸು ಕೊರೊಂದು ತುಳು ನಾಡೆ ತುಳು ಬದುಕು ತುಳುತ ಕಟ್ಟುಕಟ್ಲೆ ಪರಂಪರೆ ಎಂದು ಪನ್ನಗ ಖಂಡಿತವಾದ ಮೂಜಿ ಸಂಗತಿದ ಬಗೆಟ್ ನಮ್ಮ ಆಲೋಚನೆ ಮಲ್ಪಡೆ ಆತನೆ ಇಡೀ ತುಳುನಾಡದ ಉಸುಲಾದುಪ್ಪುನ ಒಂಜಿ ಮೂಜಿ ರೀತಿಯ ಪರಂಪರೆ ಉಂಡು ಒಂಜಿ ತುಳುನಾಡಿದ ನಾಗಾರಾಧನೆ ಒಂಜಿ ತುಳುನಾಡಿದ ದೈವಾರಾಧನೆ
ಐತ ಒಟ್ಟುಗು ದೇವತಾರಾಧನೆ ಬೊಕ್ಕ ಬರ್ಬಿನಿ ದೈವ ದೇವರಂದು ನಾಗಾರಾಧನೆಯನ್ನು ತೋಣುಂದಾಂಡ ದುಂಬುದ ಆ ಕಟ್ಟುಕಟ್ಲೆಲು ನಾಗನ ಆರಾಧನೆ ಆ ಪರಂಪರೆಯಲ್ಲಿ ನೀ ಉಂಡ ಏತು ಪೊರ್ಲುದ ಬನಕುಲಿತ್ತನು ಏತು ಆ ಗಿಡಮೂಲಿಕೆ ಇತ್ತಿನ ಆ ಪುಲ್ಲೆ ಮರ್ದದ ಬೂರುಲು ದೈಕುಲ ನಾಗನ ಬನಟಿತ್ತನು ಇನಿ ಅಂಚಿತ್ತಿನ ಉಂಡ ಇತ್ತಿನ ಬೂರ ಬನಕಲೇನು ಕಟ್ತದೆ ಐಟೆ ಸಿಮೆಂಟ್ದ ಕಟ್ಟೆ ಕಟ್ಟದ ನಾಗನ ಆ ಬೆಚ್ಚ ಸಿಕೆಟ್ ನಮ್ಮನಂಚಿತ್ತಿನ ಕಾಲುಡು ನಮ್ಮಲ್ಲ ನಿಜವಾದ ಎಂಚೆ ಉಪ್ಪುಡಿತ್ತಂಡು ನಾಗನ ಬನ ಎಂಚೆತ್ತಂಡು ಒಂಜಿ ರೀತಿಡ್ ನಾಗಗ್ ಅಲ್ಪ ಒವೇ ರೀತಿಲ ತೊಂದರೆ ಬರನಿ ಲೆಕ್ಕ ನಾಗನ ಸಂತಾನನು ದುಮ್ಮುಕೊನರೆ ನಾಗಗ ತೆತ್ತಿದಿವರ ಅನುಕೂಲ ಮಂತು ಕೊರ್ಪಿನಂಚಿತ್ತಿನ ವ್ಯವಸ್ಥೆದ ನಾಗನ ಬನಕುಲು ನಮ್ಮ ತುಳುನಾಡು ಇಡ್ತೀರಿ ಅವಿನ ಕಡ್ಪೊಡೊಂದಾಂಡ ಬುದೇಲು ಗುಡ್ಪಾವಡೊಂದಾಂಡ ಊರು ಕಡ್ಪೊಡೊಂದಾಂಡ ಖಾಲಿ ವರ್ಷಕ್ಕೂ ಒಂಜಿ ದಿನ ಅವಲ ಆಟಿದ ಅಮಾಸದಾನಿ ಪಂಡ ನಾಗರ ಪಂಚಮಿ ಹಿಡಿದು 5 ದಿನ ದುಂಬು ಬರ್ಪಿನಂಚಿತ್ತಿನ ಆಟಿದ ಅಮಾಸದಾನಿ ಮಾತ್ರ ಅವಕಾಶ ತಿನಿ ಇನ್ನು ಅಂಚಿತ್ತಿನ ನಾಗ ಆ ಬನಕುಲೆ ಅಲಿದಿನ ನಾಗ ಮಂಡಲದ ಆ ಪೊರ್ಲು ಹೆಚ್ಚಾತನ ಇನಿ ದೈವಾರಾಧನೆದ ಬಗೆಟ್ ಪಂಪುಂಡಾಂಡಲಾತೆ ದೈವಾರಾಧನೆದ ತಿರ್ಲು ಒಲ್ಪೊಂಡೊಂದಣ್ಣ ಮೂಜಿ ಸಂಗತಿದ ಮಿತ್ತ ದೈವಾರಾಧನೆಯನ್ನು ಮುಲ್ಪ ಸುಮಾರು ಜನ ದೈವರ ಆರಾಧಕರು ರೈತ ಬಗೆನೆ ಎಡೆನ ತಿರಿದಿನ ಕುಲುಲೇರು ಯಾನ್ ಪನ್ಪಿನೈತೆ ಒಂಜಿ ದೈವ ಕಲಾಕಾರನಿಕ ಏಪ ನೆಗತು ತೋಜೋಂಡು ಪಂಡ ಒಂಜಿ ಮಲ್ಪಾವನ ಕಲ್ನ ಭಗತಿ ಮಣ್ಣದ ಕಲೆ ಬಕ್ಕ ಕಟ್ಟುನ ಕಲೆ ನೇಮನಿಷ್ಠೆ ಇನ್ನು ಬಹುಶಃ ಅವೇನು ಮೂಜಿರ್ದ ಮೀರ್ದು ಎನ್ನ ನೇಮ ಮಲ್ಲಾವಡು ಎನ್ನ ಕೋಲ ಮಲ್ಲಾವಡು ಗೌಜಿ ಗರ್ದಾವಡು ಪಂಪಿನ ಬರಂಬುದ ಈ ಕಾಲೋಡು ನಮ್ಮ ನೇಮ ಮಲ್ಪ ಒಂದಿಲ್ಲ ದೈವಾರಾಧನೆ ಮಲ್ಪ ಒಂದಿಲ್ಲ ದೈವಾರಾಧನೆದ ಆ ಕಟ್ಟೆಲು 14 ಕಟ್ಟಿಂದು ನಮ್ಮ ಬ್ರಹ್ಮ ಅಂಚಿತ್ತಿನ ಕಟ್ಟಲೆ ನಮ್ಮ ಪಿರ ಬಿಜಿರ್ದು ಪೋಂದಿಲ್ಲ ಬಂದುಲೆ ಏನು ಹೆಚ್ಚ ಪಾತೆರೆ ಪೂಜಿ ಮದುಮೆದ ಬಗೆಟ್ ಒಂಜಿ ಪಾತೆರ ಬಂದು ಪಾತೆರನು ಅಂತಾವೆ ಒಂಜಿ ಮದ್ಮೆ ಮಲ್ಪೊಡೊಂದಾಂಡ ಏತು ಪೊರ್ಲುದ ಕ್ರಮಕುಲಿತ್ತಂಡು ಇಡೀ ಕುಟುಂಬದ ಆಣು ಪೊಣ್ಣನ 2 ಕುಟುಂಬದ ತಮರಿ ತಮ್ಮನೆ ಹಿರಿಯಾಕಲು ದುಂಬುಡುದು ಪೊದುಚಾಟೆ ಮಲ್ತದೆ ಆ ಆಣೆ ಪೊಣ್ಣು ಅಕಲು ಮದ್ಮೆ ಮಲ್ಪರೆ ಯೋಗ್ಯ ಉಲ್ಲೇರು ಪಂಪಿನ ತೀರ್ಮಾನಗ ಬರ್ತದೆ ಒರಿಯಾಗರಿ ಬರಿ ಬಂದ್ರ ಪಿನ್ನೊಂದು ಐದು ಒಕ್ಕ ಪೊದು ಚಾಟೆ ಮಲ್ತದು ಬಚ್ಚಿರ ಬಜ್ಜೆಯನ್ನು ಪಗತ್ತೊಂದು ಆ ಪೊದು ಚಾಟೆ ಮಲ್ತದು ಎಡ್ಡೆ ಲಗ್ನ ಮೂರ್ತಂತುದು ಆಣು ಪೊಣ್ಣನ ದಾರದ ಮಂಟ ಮೆಡುಕುಲ್ಲಾದೆ ಕೊಂಬು ಗುಂಡದ ದಾರೆ ನೀರಿನ ಬಾನ ಕುಡಿತ ಸೂರ್ಯ ದೇವರಿಗೆ ಕೊಲ್ಪಾದ ಸಾಕ್ಷಿ ಮಲ್ತೊಂದು ಭೂಮಿ ಅಪ್ಪನ ಸಾಕ್ಷಿ ಮಲ್ತೊಂದು ಮೂಜಿ ಸರ್ತಿ ಸಾಕ್ಷಿ ಮಲ್ತೊಂದು ದಾರೆ ಏರಾದ ಮದ್ಮೆ ಮಲ್ಪನ ಕ್ರಮಕುಲಿತ್ತಿನ ಇನಿ ಅಂಚಿತ್ತಿನ ಕ್ರಮಕುಲೆಡ್ದು ನಮ್ಮ ಮಸ್ತ್